ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯತೆ? ಸೊ ನಮ್ಮ ಫ್ಯಾಮಿಲಿ ಇಂದೆ ಪಿದಾಡ್ನಿ. ಯಾನು, ಮಮ್ಮಿ, ಅಕ್ಕ, ಬುವಿ, ಕಿನ್ನಿ ಪೂರೊಲ್ಲೇರು. ನಮ್ಮ ದೂರ ಪಿದಾಡ್ನಿ ಪಂಡ ಶಾಪಿಂಗ್. ಗಾಡಿ ಪೋಪುನ ತಿತ್ತ ಬಸ್ಟು ಪೋಪುನು ಒಂತೆ. ಎಂಕ್ಲ ಶಾಪಿಂಗ್ ಎನ್ನ ಗಾಡಿ ಬೊಚ್ಚಿತ್ತೆ, ನಮ್ಮ ಬಸ್ಸಿಟ್ಟು ಪೋಯಿ ಬಲೆ. ಯಾನ್ಲ ಬಸ್ಸಿಟ್ಟೆ ಪೋಯಿ. ಅಂಚ ನಮ್ಮನ ಅಕ್ಕ ಗೊಂಚೂರು ಡ್ರೆಸ್ ತೆಪ್ಪೆರನ್ ಶಾಪಿಂಗ್ ಉಂಡು. ಮೆರೆಗ್ ಮೆರೆಗ್ ಶಾಪಿಂಗ್ ಬಲ್ತೊಂದುಲ್ಲ ಪಿ ಟಿ ಉಷಾ ರೇಂಜುಡು. ಸೊ ಅಂಚ ಅದು ಪಿದಾಡ್ನಿ ಗೈಸ್. ಓಕೆ, ಓಯ್ ಬಲ ಬುವಿ. ನಿಂಕ್ಲ ಬುವಿಯ ಕಂತುಲೆ ದಾದಕ್ಕೆ ಬುವಿ ನೀ ಪೋಪುನ್ನಮ್ಮ? ಡ್ರೆಸ್ ಪರ್ಚೇಸ್ ಮಾಡ್ತಾರೆ. ಏರೆಗ್? ಇಂಕ್ ಪಿಂಕ್. ಎಂಕ್ ಬೊಕ್ಕ ಇಂಕ್ ಬುವಿಗ್ ಒಂಜಿ ಒರ್ತಿಗೆ ಡ್ರೆಸ್ ಪರ್ಚೇಸ್ ಮಲ್ಪೆರ ನಾಲ್ ಜನ ಪೋಂದುಲ್ಲ. ದೂರ ಪೋಪಿನಿಂದ ಗೊತ್ತುಜ್ಜಿ ದಾದ ದೆಪ್ಪುನೊಂದುಲ್ಲ. ಐಡಿಯಾ ಇಜ್ಜಿ. ಒರ ಅವು ಬೋರ್ಡ್ ಪನ್ಪಲ್, ಒರ ಒಂದು ಬೋರ್ಡ್ ಪನ್ಪಲ್. ದಾದ ಬೋರ್ಡ್ಗೆ ಕರೆಕ್ಟ್ ಬನ್ನೊಂದು ಇಜ್ಜಲ್. ಪಿರವಡು ಮೇರ್ತುಲೆ ಇರೇ ದಾದ ಪರ್ಚೇಸ್ ಅನ್ಪರುಂಡಿ? ಸಾರಿ. ಹಾಂ. ಸಾರಿ. ಪ್ಲಾನ್ ಪಾರ್ದೇ ಬೈದಿರ್ ಗೈಸ್. ಸಾರಿ ಸಾರಿ ಪುರಜ್ಜಿ. ಓಕೆ, ನಮ್ಮ ಈ ದೊಂಬುಗೆ ಮಟ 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 ದೊಂಬುಗೆ ಪಿದಾರ್ದ ಮಾರೆ. ಓಕೆ, ನಮ್ಮ ನನ್ನ ಒಂದು ಒಂದು ತಿತ್ತು. ಓಕೆ. ಎಣ್ಣೆ ಒರ್ತಿ ಒರ್ತಿ ಬುಡ್ಪು ನೋಡಿ. ಎಣ್ಣೆ ಈರ್ ಬಿಡ್ತೀನಿ. ಹಾಂ, ಇರ ಕಲ್ಪಣ ಕಲ್ಪ ಇರಪಜಿ. ಆಂಡ್ ಸುರು ಅಣ್ಣ ಸ್ಟಾರ್ಟ್ ತಟ್ಟರೆ ಅಂದ್ ಅಬ್ಬಾ ಅತ ಬುವಿ ಆಯ್ತು ಅಮ್ಮ ಕಲ್ಪರ ಅಬ್ಜ ಹೂವಾಂಡಲ. ಓಕೆ, ಬಸ್ಸಕ್ಕೆ ವೆಯ್ಟ್ ಮನ್ಪುನ ಆತು ಬೇರೆ. ಅಬ್ಬಾ, ಎಕ್ಕಡ್ ಬತ್ತು ಕುಲ್ದ ಬಸ್ ಅದೇ ಅರ್ಧ ಅಂಟೆ ಅಂಡ್ ಅಂಚೆ ದಿಂಚಿ ಬಸ್ಸು ಕುಲ್ದು. ಅಮ್ಮ. And guys, ಮೊಕಲ sorry purchasing, dress purchasing ಪೂರ ಅಂಡ್ ಡನ್. ಮೊಲೆಗ್ ಸಾ ಡ್ರೆಸ್ ನಾಡ್ದು ನಾಡ್ದು ಸಾಕಂಡು. ಸಾಧಾರಣದ ಊಲ ನಾಟುಜಿ ಅತಯ್ಯ, ಸಾಧಾರಣದ ಊಲ ನಾಟುಜಿ. ಬರ್ತದಿಲ್ಲಾಗ ರೀಚ್ ಆಯ ಅಂದೆ. ಒಂದು ಕಂಕನೆ ಬಿಡ್ದೀನಿ, ಒಂದೇ ಡ್ರೆಸ್ ತೆತ್ತೀನಿ. ಸೊ ಕಂಕನೆ ಬಿಡ್ದಲ್ಲ, ಸಂಜೀವ ಶೆಟ್ಟಿಡ ತೆತ್ತಿನಾವೆ ನಮ್ಮ. ಓ ಶಾಪ್ ಉಡ್ಲ ಮೊನ್ನೆ ಡ್ರೆಸ್ ತಿಕ್ಕಿಜಿ ನಮ್ಮ ಅಕ್ಕ. ಅಬ್ಬಾ, ಬಚ್ಚಿ ತೋಪು ಅಕ್ಕ ಡ್ರೆಸ್ ತೋಜಜ್ಜೆ. ಕಿನ್ನಿಗ್ಲ ದೆತ್ತೇನೆ ದೆತ್ತಿನ ಅಲೆಗ್, ಬಟ್ ಬೋಡಿ ತಿನ್ನಲೆಗ್ ಅಣ ಅಲೆಗ್ ಪುನ ಮೇರ್ಲ ಬುಡ್ಪುಜೆರತೆ. ಎಂಚಾದ್ರೆ ಅರ್ಜನ ಅಕ್ಕ ದೆತ್ತೀನಿ. ఒక ಸಾರಿ ದೆಪ್ಪರೆ ಎತ್ತಂಡು ನಮ್ಮನ ಮಮ್ಮಿಗ್ಲ ಅಕ್ಕಗ್ಲ. ಅಮ್ಮ ದೇವರೇ, ಮೇಡಮ್ ಡ್ರೆಸ್ ರೇಟ್ ತೂವೊಂದುಲ್ಲೆರ್ ಪೂರ ಬೊಕ್ಕ. ಕೋಡದ ವ್ಲಾಗ್ ನೀನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ದಾಯ ಪಂಡ ನೇ ಮೊಕುಲು ಪಿದಾಡ್ನಿ. ಪಿದ್ದಟ್ನಿ. ಇಲ್ಲಾಗ ಪಿದಾಡ್ನಿ. ಕಾಂಡಾಡ್ ದಿಂಚ ಎಂಕ್ ವ್ಲಾಗ್ ಮನ್ಪೆರೆ ಪುರ್ಸೊತ್ತಾಯಿಜಿ. ಎಂಕ್ಲ ಬಿಟ್ಟೆ ಹಿಡಿದು ಬಂದು ಬಿಟ್ಟೆ ಬುಡ್ಪುಜಿ ಎಂಕ್ಲೆ ವ್ಲಾಗ್ ಮನ್ಪೆರೆ. ಒಂಜಿ ರೀಲ್ಸ್ ಮಲ್ಪುಗಂದಿತ್ತ ಅದಯ್ಯ ಓಲ್ ಮಲ್ಪುನು ಬೇರೇನ್ ಪತ್ತೊಂದು ಅರೇನ್ ಪತ್ತೊಂದು ರೀಲ್ಸ್ ಆಗ್ತೆ ನಾನ. ಬಾಯ್ ಬಾಯ್ ಪಳ್ಳೆ ಬಾಯ್ ಬಾಯ್ ಅವ ಸೊಟ್ಟುಗಳು. ಬಾಯ್ ಬಾಯ್ ಬಾಯ್. ಗಿವ್ ಒಂದು ಕಿಶ್ನ ಒಂಜಿ ಕಿಶ್ ಕೊಡ್ಲೆ ತಾತ. ಏ ಅಮ್ಮ ತಾತಿಲೆ ನಡಪ್ಲಿ ಕತ್ತಲೆ ಇತ್ತು ಬರ್ಸಾರ್ಪಣ ಒಂದು ಮುಗಲ್ ಮುಗಲ್ ಉಂಡು. ಪಾಪ ಮೇರೆಗೆ ಬೇಜಾರಪ್ಪ ನನ್ನ ಪುಳ್ಳಿ ಪೋಯಿನತ್ತೆ ಇನಿ ಪಾಪ ನನ್ನ ಊರು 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 ಆಪುಂಡು ನನ್ನ ಇಲ್ಲ ಒತ್ತರ ದಿಯರ್ನ ಎಂಕ್ಲೆಗ್ ಒಂಜಿ ರಡ್ಡು ದಿನ ಬೋಡ ಆ ನಮ್ನೆ ದೊಡ್ತು ದೀತಲ ರಡ್ಡು ದಿನ ಒಕ್ಕ ಅಂದು ಗಡ್ತು ದೀತಾಲೋಡು. ಗರ್ತ್ ಅಂಚನೆ ಆತನೆ ಅನು ಉಲಾಯ್ ತೋಷ್ಪೋಡ ತೋಷ್ಪೋಡೆ ಆ ಅಲ್ಪ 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 ನಂಜಿ ದಾಸವಾಳ ತುಲೆ ಗೈಸ್ ಕ್ಯೂಟ್. ಕಲರ್ ಶೋಕ್. ಬಾಯ್ ಬಾಯ್ ಪಾಪ ಜೋಕ್ಲೆ ಮನಸ್ಸಿಜ್ಜಿ ಪೋಯರ. ಬಾಯ್ ಮಗ. ಎಕಡೊಂಜಿ ಪಗ್ಗೆಲ ಇತ್ತನು ಗೈಸ್. ಪಗ್ಗೆಲ ಬಾಕ್ಲಾಡ್ದಲ್ಲಿ ಪೋಲಿ ಯಾವ ಬುಜಿ ಎಕಡೊಂಜಿ ಪಗ್ಗೆಲವೇ ಅಲ್ಪ ನೆತ್ತ ಮಿತ್ತುಂಡ ಅವು. ಒಂಜಿ ಇಲ್ಲಿಯ ಇಲ್ಲಿಯ ವೀಡಿಯೋದ ಇದೆ. ಅವು ರಪಕ್ಕಾಗಿ ಹಿಂಗೆ ಮಲ್ಪೆರ್ಲ ಆಯ್ತು ಬಟ್ ತೋಷ್ಪವೆ ಅನ್ಕ್ಲೆ ಓಕೆನಾ? ನೆತ್ತೊಟ್ಟಿಗೆ ಪಾಡು ಓ ಬರ್ಚನೆ ಇಂಚಿನ ದಾದೆ ಎನ್ನ ಭುವಿಯಕ್ಕ ಒಂಜೊಂಜಿ ಉರ್ದು ಪೋಪುನು. ಯಾಲ್ ನಡೆ ಬಿಟ್ಟ ಬರ್ಪೆ ಪಾಪ ಮಕ್ಳಿಂತೆ ಪಾಪ. ಹಾಂ ಗಾಡಿಡ್ ಬುಡ್ಕ ಪಂಡ ಗಾಡಿಡ್ ಆಪುಜಿ. ಭುವಿಲ ಒಂಚೂರಿತ ಹೈಟ್ ಪುರಾತಲತೆ ಗಾಡಿಡ್ ಬುಡ್ರ ಆಪುಜಿ. ಅಲ್ಲಿ ಕಿನ್ನಿಲ ಉಂತಿನ ಉಂತು ಜಲ್ ಸೊ ಅಂಚಾದ್ ದಾಲಜಿ ಕ್ಲೀನ್ ಉಂಡು ಪೋ. ಓಕೆ ಬಾಯ್ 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 ಬಾಯ್. ಯಾವ ಹೋಗುದು ಮತ್ತೆ ಕೂಡ ಬಿಡುವ ಹುಡುಕಿ ಬರೋಣ. ಬಾಯ್ ಬರೋಣ ಕಿನಿ. ಬಾಯ್ ಭುವಿ. ಬಾಯ್ ಬಾಯ್. నేను వేరే పోయి ನನ್ನ ಊರು ಅಪ್ಪು ನಮ್ಮ ನಮ್ಮ ಬೇಲೆ ಮನ್ಪು ಅವಲ್ದ ಇದ್ದೀಕನ. ಒಂತೆ ಬೇಲೆ ಇತ್ತನ್ ಗೈಸ್. ಇಂಕ್ಲೆ ಪೂರ ಪೆಂಡಿಂಗ್ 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 ಆಂಡ್ ದೈಕ್ಲೇನ್ ಪೂರ ದಿತ್ತು ಇಂಚಿ ದಿಯರ್ ಎತ್ತನ್. ಸೊ ಪೂರ ಪೆಂಡಿಂಗ್ ಬೇಲೆ ಪೂರ ಪೆಂಡಿಂಗ್. ಹೋ ಓಕೆ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತು ಒಂದು ಲೈಕ್ ಮನ್ಪ್ಲೆ ಓಕೆನಾ? ಅಂಚೆನೆ ಫ್ರೆಂಡ್ಸ್ ನಕ್ಳು ಇಬ್ಬರು ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ. ಏನು ಮನ್ಪ್ಯಾನ್ ವ್ಲಾಗ್ ಇನಿ. ಮಮ್ಮಿ ಬಾಯ್. ಏನು ಮನ್ಪೆ ವ್ಲಾಗ್ ಇನಿ. ನಿನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗನಮ್ಮ. ಗಾಳಿ ಎಡ್ಡೆ ಬೀಜ ಒಂದು ಉಂಡು ಅದೇ. ಆತ್ನೇಟ ಬಾಯ್. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗನಮ್ಮ. ಆತ್ನೇಟ tata bye see take care love you all.